ಉನಸ್ತ ಅಲ್ಲ ಡ್ರೈ ಗೇಮ್ ಒಂದು ನೀರ್ದ ಗೇಮ್ಸ್ ಪೂರ ಉಂಡು ಮೂಲು ಉನಸ್ತ ಉನಸಾಯಿ ಕೂಡ ಲೈಕೆ ಲಾಗಿನೆ ಅಂದ ಐದು ಪೂರ ಕುಲ್ದಲ್ಲಿ ಆ ಲೆಚ್ಚರ್ಗೆ ಆಯ್ಬೇಕು ಕುಲ್ಲು ಸಂಡೆ ಅಂಡಲ್ಲ ಮಲ್ಲೆ ಕುಲ್ಲೆ ರೆಡ್ಡಿಗೆ ಒಂಜಿ ಎರಡು ಗೇಮ್ಸ್ ಅಲೆಗ್ ಅಲೆಗ್ ಎರಡು ಗೇಮ್ಸ್ ಟೋಕನ್ ಬರ್ಪುನ ವೆಜ್ ಕರಿ ವೆಜ್ ಕರಿ ಒಂದೇ ಸೆಲೆಕ್ಟ್ ಮಾಡ್ತೀರಾ ನೂಡಲ್ಸ್ ತಿಂಕನ ಒಂಜಿ ಫ್ರೈಡ್ ರೈಸ್ ಒಂಜಿ ನೂಡಲ್ಸ್ ಫ್ರೈಡ್ ರೈಸ್ ಉಂಟು ಕಮ್ಮಿ ಕಮ್ಮಿ ಏನಾ ಒಂದು ಪೇ ಮಾಡ್ತಾರೆ ತಿಂಕಲೆ ಪೇ ಮಾಡ್ತಾರೆ ಐತೆ ಐತೆ ಅವರೇ ಎಂಕುಲು ಬಿರಿಯಾನಿ ಬೊಕ ಚಿಲ್ಲಿ ಉನಸಗ್ ಬಿರಿಯಾನಿ ಚಿಲ್ಲಿ ಬೊಕ ಗುಲಾಬ್ ಜಾಮೂನು ಬೊಕ ಸಾ ಕಚಂಬರ್ ಹಾಂ ಪೂಜಾ ಕಬಾಬ್ ಗೆತನ್ನಿ ಆ್ಯಂಡ್ ಚಿಲ್ಲಿ ಗೆತನ್ನಿ ಬೊಕ ಸೇಮ್ ಮಾತಲ್ಲ ರಿದ್ದಿದುಲೆ ರಿದ್ದಿ ರಿದ್ದಿ ಹೆಂಗ್ ಜಸ್ಟ್ ಆಜಿ ರೆಡ್ಡಿ ಫುಲ್ ಜಾಲಿ ಅಂದು ಮಿತ್ತದ್ದು ಬರ್ತನೆ ಪೂರ ಗೊಬ್ಬ ಇತ್ತೆ ಹಗುಲು ಗೊಬ್ಬರ ಪತ್ತೇನೆ ಬಾಲೆನ್ ಪಸೊಂದು ಕುಲೊಂದ ಬಾಲೆನ್ ಪಸೊಂದು ಕುಲೊಂದ ಬಕ್ಕ ಹಗುಲು ಬತ್ತಿಗೆ ಕೊಡ್ತೀನಿ ಲಿಪ್ಸ್ಟಿಕ್ ಪೂರ ಒಡೆ ರಾತ್ರಿ ಗೊಬ್ಬರ ಲೈನ್ ಕುಲೆ ಫುಲ್ ಲೈನ್ ಮುಂದೆ ಬುಕ್ಕಿನ ಗ್ಯಾರಂಟಿ 4 ಗಂಟೆ ಅಂಚ ಲೈನ್ ಉಂಟು ಒಂದೇ ಗೇಮ್ ಮುಂದೆ ಪೋಯ್ ಬೇರೆ ಗೇಮ್ ನಾನು ಅಲ್ಲೇ ಜನ ಮೊನ್ನೆ ಕವರ್ ಮಾಡ್ತಾರೆ ಹಂಗಾರೆ ನಾನು ಗುರಣ್ಣ ಫಸ್ಟ್ ಫಸ್ಟ್ ಗ್ರೇಡ್ ನಮ್ಮ ಮೂಜಾ ಮೂಜಾ ಬಾಯ್ ಬಾಯ್ ಮೂಜಕ್ಕ ಗೇಮ್ ದೂರ ಪಡ್ತು ಗೇಮ್ ದೂರ ಪಡ್ತು ಉಂತಾರೆ ಮಸ್ತ್ ಕಾಪರೆ ಮಸ್ತ್ ದೀಪ ಅಂದತ್ತ ಮೊಬೈಲ್ ಕಿಸ್ತಾಲಂದ ಕಾರ್ ನಿಜ ಅದು ಇವರೇ ಐಕೊಂಜಿ ಪೋಡಿದ್ರೆ ಐಕೊಂಜಿ ಪೋಯ್ ಫಸ್ಟ್ ಐಕೆ ಪೋಯ್ ಇಂಚ ನಾಲ್ ಜನ ಕುಲ್ಲು ಪೋಯ್ಕ್ ಇಂಚ ಪೋಪುನ ನಾಲ್ ಜನ ಕುಲ್ಲು ಆಮೇಲೆ ದಿಂಗದ ಕಾಲಕ್ಕನ ಕಾಲಕ್ಕನ ಜಾಲಿ ಜಾಲಿ ಮೊಬೈಲ್ ಗಟ್ಟಿ ಮಾರೈತೆ ಮೊಬೈಲ್ ಆಫ್ ಮಾಡ್ಕೊಳ್ಳಿ ಅಲ್ಲಿ ಬರ್ತದೆ ಕಲ್ಕಲೆ ಕಲ್ಕಲೆ ಜಾಲಿ ಏರುಲ್ಲೇರಿಯಾ ಅಗುಲವು ಹೆವಿ ನೀರು ನೀರು ಸುಮಾರು ಉಂಟಿಯಾ ಯಾನ್ ಚೂರಲ್ಲಿ ಬಂದೆ ಬಂದೆ ಕವರ್ ಇಪ್ಪರ ಬದಲಾಯ್ಕ ಪಲ್ಲೆದ ಮೂಲು ತಿಕ್ಕೊಂಡಿ ಆ ಕವರ್ ಉಂಟಲ್ಲ ಕೆತ್ತಂದೊಲೆ ಬಲ್ಲುದ ನಾಳೆ ಮಸ್ತ್ ಉಂಡಿಯಾ ಬಂದೆ ಬಂದೆ ನನಗೆ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ತಜನಾ ವಾ ಜಾಲಿ ಅವನುಂಟು ವಾ ಜಾಲಿ ವಾ ಜಾಲಿ ವಾ ಜಾಲಿ ಅಲ್ಲೂ ಜಾಗ್ರತೆ ಗಟ್ಟಿ ಹೊತ್ತು ಅಲ್ಪ ವೀಡಿಯೋ ಉಂಟಲ್ಲವ ಆಯ್ತು ಬರಂತಿಲ್ಲೇರು ರಡ್ ಜನ Poi, poi, sali. Poi, poi, poi. ಏನಯ್ಯ ಓ ಪಿಲಿ ಅಂತಾನ ಏನಯ್ಯ ಬೊಟ್ಟುನು ಏ ಬೊಟ್ಟಿ ಬೊಟ್ಟಿ ತಿಂತು ಮಾಡು ಪ್ಲೀಸ್ ಬೊಟ್ಟಿ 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 ಎಂಕ ಒಂದು ಬೊಟ್ಟಿ ಏ ಬೊಟ್ಟಿ ಐತ ಬರ್ತಿ ಎಲ್ಲ ಬರ್ಪೈ ಬೊಟ್ಟಿ ಐತ ಏ ಬೊಟ್ಟಿ ಹತ್ತಲೆ ಹತ್ತಲೆ ಏ ಬೊಟ್ಟಿ ಬೊಟ್ಟಿ ದೊಂಡೆ ಉರಿ ಬರೋನುಂಟು ದೊಂಡೆ ಉರಿ ಬರೋನು ಮುರ್ಕಿ ಏ ಬೊಟ್ಟಿ ನೂಕಡೆಂಕು ಮೂಕು ಮತ್ತೆ ಪೋಂಡು ನೀರು ನೀರು ಮಗಚಿ ಪಾಡೊಂದುಲ್ಲೇರು ಊರ್ಯರೆ ನೂಕು ನೂಕುದು ಅಂತ ಅದು ಬೇಗ ಪೋಂದೆ ಇಲ್ಲ ಜಾಲಿ ಅಂತ ಕೈ ಪೋಂದುಲ್ಲ ಎಲ್ಲ ಪೂಜಾ ಎಂಕು ಕೈ ಬತ್ತಂಗ್ ಹೋಯ್ತು ಪೋವಂದಿಲ್ಲ ಅಂಚಲ ಬ್ಲಾಕ್ ಬರಂದಿಲ್ಲ ಮೊಗಲ್ ಪೂರ ಮೂಲ್ ಬ್ಲಾಕ್ ಆಗ್ತಿರ್ಂದೆ ಮಾತಲ್ಲ ಬ್ಲಾಕ್ ಆಗ್ತಿರ್ ಅಂದೆ ಬರೋ ಒಂದಿಲ್ಲ ಎಂಕಲ್ ಪೂರ ಪೋಂದಿಲ್ಲ ಉಂಡು ಪೂರ ಬ್ಯಾತೆಗಳು ಪೂಜೆ ಮುಳ್ಳುಲ್ಲ ಹಬ್ಬ ನೀರು ಮಗಚ ಬಡಿಯರು ಯಾವರ ಮುರ್ಕುದು ಬಿದ್ದ ಬರ್ತೀನಿ ರಡ್ಡು ಸಲ ನೀರು ಬೂರಿಯ ಒಬ್ಬ ನೆಟ್ಟೆ ಕಡ್ಕುಲ್ನಿ ಒಬ್ಬ ದಿಗಿಲ್ ಅವು ಮಿತ್ತು ಪೋನ ದಿಗಿಲ್ ಬಾರುಂಡು ಕೋಡಿಗೆ ಅಪ್ಪು ನೆಟ್ ನಾ ಡ್ಯಾನ್ಸ್ ದಡೆಗೆ ನೆಟ್ ಫುಲ್ ಜಾಲಿ ಹಾಕೊಂಡು ನಲ್ಪರೆಗ್ ಕ್ಲೋಸ್ ಆಂಡ್ ಮೂಲ್ ಕ್ಲೋಸ್ ಆಂಡ್ 5 ಗಂಟೆ ಆಂಡ್ 5 ಗಂಟೆ ಕ್ಲೋಸ್ ಆಜ ನನ್ನ ಕೋಪಿನ ಇಲ್ಲ ಗಂಟೆ ನಾನು ಪೂರ ಜ್ವಾಲ ಮುಗಿದಿನ ತಲ ಮುಗಿಂದೆ ಟ್ಯಾಂಕ್ ಇನಿ ಟ್ರಿಪ್ ಶುರು ಮಾಡಿದಾಗ ಮಲ್ಪ ಮಸ್ತ್ ಟ್ಯಾಂಪ್ ಅಂದಿತ್ತೆ ಜೂನ್ ಮಲ್ಪುಗ ಜಾಲಿ ಅಂಡ್ ಮಸ್ತ್ ಅದೇ ಹರೀಶ್ ಅಣ್ಣ ಜೂನ್ ಮಲ್ದು ಕ್ಲೋಸ್ ಪೂರ ಕ್ಲೋಸ್ ಅಲ್ಲೇ ಸೌಂಡ್ ಆಗ್ತಾವ ಸೈರ ನಾನು ಕ್ಲೋಸ್ ಅಲ್ಲಿ ಹಾಲ್ಟ್ ಆಗ್ಬೇಡಿ ಬಾಂಬೆ ಬಾಂಬೆ ವಾವ್ ಇದೆಯಾ ಒಂದೊಂದು ಜಾಲಿ ಡ್ರ್ಯಾಗನ್ ಹೌಸ್ ಪೋದು ಅಲ್ಲಿ ಬೊಬ್ಬೆದಿತ್ತು ಅಲ್ಲಿ ಮೊಬೈಲ್ ದಾನೆ ಪತಂ ಪೋತಿನ ಬೊಬ್ ಉಂಟಲೆ ಪಂಡಲ ಕೇಳೊಂದಿಜ್ಜರು ಸ್ಟ್ಯಾರಿ ಹೌಸ್ಗು ಬೊಕ ಲೈಟ್ ಪಾಡ್ರೆ ಲೈಟ್ ಪಾಡ್ರೆ ಪಂಡಲ ಅಂಕುಲ್ ಪೋಪು ಜಂಕುಲ್ ವಾಪಸ್ ಪೋಪು ಪಂಡಲ ಬುಡೊಂದಿಜ್ಜರು ಅಂಬಕ ರಪ್ಪ ಮೊಬೈಲ್ದ ಲೈಟ್ ಪಾಡ್ಗಿನ ಲೈಟ್ ಪಾಡ್ದು ಬುಡಿಯರು ಅಗುಲ್ ಪೂರ ಪೋತೀರಿ ಪೋತೀರ ಅಗುಲ್ ಪೂರ ತೂಕಾಗಲ್ಲ ಎಕ್ಸ್ಪೀರಿಯನ್ಸ್ ಬಂದು ಹೊಲ ಅಡಿಗಿಯೋ ಯಪ್ಪ ಎಂಕು ಡಗ್ ಡಗ್ ಇನ್ನೊಂದಿತ್ತು. ಹಾರ್ಟ್ ಬೀಟ್ ಜಾಸ್ತಿ ಆದಿತ್ತು ನನ್ನ ಲೆತೊಂಪು ಬುಲಿಪ್ ಯಾಲ ಬುಲಿಪ್ ಯಾರಂತ ಬುಲಿಪ್ ಆತ ಪೋಡಿಗೆ ಆಪುನ ಅಬ್ಬಾ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಮುಲ್ಪದ ಏನು ಆಗಲ್ಲ ಎಕ್ಸ್ಪೀರಿಯನ್ಸ್ ತನಕ ದಿವ್ಯ ಪೋತಲ್ಲ ಏನು ಅನ್ಪಲ್ಲ ಯಾನ್ ಮೊಬೈಲ್ ಪತ್ತಂ ಪೋಪುಜಿಡ ಗ್ಯಾರಂಟಿ ಅಬ್ಬಾ ಬುಲ್ತು ಬುಲ್ತುದು ಕುಲ್ದು ಆತ ಪೋಡಿಗೆ ಅಂಡು ಯಾಲ ಪೂಜಾರ್ ಕಾಲ್ ಬರ್ಪುಜಿಂದ ಅಗಲು ಒಯ್ತಂ ಪೋರೆ ಬತ್ತೇರು ದಿವ್ಯಾನ್ ಒಯ್ತಂ ಪೋಯರು ಪಾಪ ಅಲ್ಲಿ ಎಂತ ಒಂದುಂಡ ಐಟ್ ಅಂಜು ಗೊಬ್ಬುದುಜಿ ನೀರು ರೈಟ್ ಅವು ಬೇಗನೆ ಕ್ಲೋಸ್ ಮಂದಿರ್ ಅವಳೊಂಜುಂಡು ಆಯ್ತು ಪಕ್ಕ ಪೂರ ಐಟ್ಲ ಗೊಬ್ಬುದು ಆಲ್ಮೋಸ್ಟ್ ಅಬ್ಬಾ ಎಂಕ್ ಇತ್ತೆಲ್ಲ ಅವು ತಡೆ ತೊಂದರೆ ಒಂದಿಜ್ಜಿ ಪೋಡ್ಗೆ ಹಾರ್ಟ್ ಬೀಟ್ ಜಾಸ್ತಿ ಆತಂದು ಇತ್ತೆಲ್ಲ ದಮ್ ಕಟ್ಟಿಲ್ಲ ಪೂರ ಒಂದುಂಡು ಎಂಕ್ ಅಗಲ್ ಎಕ್ಸ್ಪೀರಿಯನ್ಸ್ ಏನ್ ಓಲೈ ಪೋತಿನ ರೆಡಿ ಆಯ್ ನನ್ನ ಪಿದಾಡ್ನಿ ಇಲ್ಲಡೆ ಇತ್ತೆ 1 ಅವರ್ ಶಾಪಿಂಗ್ ಮಲ್ಪರೆ ಗುಂಡಿಗೆ ಆಯ್ ಬೊಕ್ಕ ಓರ್ಮೆಂಟೆಗ್ ಊರುಗು ಏತ್ ಅವರ್ ಜರ್ನಿ ಗೊತ್ತುಜಿ Mysore to Mangalore jolly full enjoy ಮಾಡ್ತಾ ಫುಲ್ ಜಾಲಿ ಎಕ್ಸ್ಪೀರಿಯನ್ಸ್ ನೇರಡಿ ಮಸ್ತ್ ಖುಷಿ ಅಂತ ಕೆಲವದ ಮಾತ ಮಿತ್ತಿರ್ದು ಬೋಡಿಗೆ ಬುಕ್ಕ ಬೊಕ್ಕ ಅನೇಕ ಬಾಯ್ ಬೈಕ ಹೌದದ ಅನಕೊಂಡದ್ದು ಎರಡು ಬಾಯ್ ಆಯ್ತು ಮುಕ್ಕಳು ಬೋಡಿದ್ದು ತೀರ ಅರ್ಧರು ತೀರ ಬೈದು ಎಂಕ್ಲ ಏತು ಹೊತ್ತು ನಂಗೆ ಮಸ್ತ್ ಬೋಡಿದ್ದು ಮಸ್ತ್ ಜಾಲಿ ಕಲ್ಕದಿನಿ ಜೋರ್ ಕಲ್ಕದಿನಿ ಯಾಲ್ಲ ಪೂಜಲ ಪಕ್ಕ ಎಲ್ಲ ಮೊಬೈಲ್ ಮೊಬೈಲ್ ಆಂಡಲ ಓದ್ತಾರೆ ಮೊಬೈಲ್ ಓದ್ತು ಏನ್ ಲೈಟ್ ಫ್ಲಾಶ್ ಲೈಟ್ ಪಾಡ್ಗಿ ನಾವು ಲುಂತೆ ಲೈಟ್ ಪಾಡಿ ಹಾಗೆ ಎಂಕುಲ್ ಪಿದಾಯ್ ಬತ್ತ ಪಕ್ಕ ಅಗುಲ್ ಪೋತೇರು ಲೈ ಪಿದಾಡ್ನಿ ಮೂಲೊಂಜಿ ಪೂಜೆ ಒಲ್ಲಲು ಹಾಯ್ ಡ್ಯಾನ್ಸ್ ಪೂರ ಉಂಟು ಆ ಒಂದುಂಟು 8 ಗಂಟೆ ಕ್ಲೋಸ್ ಬಂದು ಗೊತ್ತುಜಿ ಗೇಮ್ಸ್ ಪೂರ 5 ಗಂಟೆ close. Bye bye G R S super experience. Luggage ಮಾತ್ರ ಜಾಸ್ತಿ ಉಂಟು ಎಲ್ಲ ಇಲ್ಲ ಪೋಪಿ ಬೇಜಾರ ಮೂಜು ದಿನ ಎಂಚ ಪೋಂಡು ಬಂದೆ ಗೊತ್ತಾಯ್ತು ಇದು ಎಂಚ ಬೇಜಾರ ಬೇಜಾರು ಬೇಜಾರು ಕೋಡ್ ಮೊರಾಣಿ ಮಸ್ತ್ ಖುಷಿ ಇತ್ತು ಕೋಡ್ ಅಂತ ಖುಷಿ ಪಂಡ ಎಲ್ಲ ಉಂಟು ಬಂದ್ವಿ ಬಕ ಜೇರಸ್ ಬರ ಇಂಟ್ರೆಸ್ಟ್ ಇತ್ತು ಅಂಚ ಮಸ್ತ್ ಖುಷಿ ಇತ್ತು ಜೇರಸ್ ಒಂದು ಫೋಟೋ ತೆಪ್ಪಲೆ ಇತ್ತೆ ಇನ್ನು ಬೇಜಾರ ಅವನು ಎಲ್ಲ ಇಲ್ಲಡೆ ಪೋಪಿನಿ ನನ್ನ ನೆಕ್ಸ್ಟ್ ಇಯರ್ ಟೂರ್ ದೂರ ಬಂದೆ ನೆಕ್ಸ್ಟ್ ಇಯರ್ ಉಂಟಾ ನೆಕ್ಸ್ಟ್ ಇಯರ್ ನಮ್ಮನೆ ನೆಕ್ಸ್ಟ್ ಇಯರ್ ನೆಕ್ಸ್ಟ್ ಇಯರ್ ಬಾಲೆ ಮಲ್ಲೆ ಗೊಬ್ಬರ ತುಲೆ ಋತ್ವಿನ ಹೆಂಗ್ ಶೋಕ್ ಆಗ್ತದೆ next year next year big trip ಮಲ್ತಿಕಲ್ ಗಾಡಿ ಬೈದಿತ್ತು ಈಗ ವೇಟ್ ಮಾಡ್ತೊಂದಿಲ್ಲ ಗಾಡಿಗಾದು ಅಮೆರಿಕ ನೈಟ್ 17% ಚಾರ್ಜ್ ಉಂಟಿತ್ತು ಸ್ವಿಚ್ ಆಫ್ ಅಪ್ಪುಂಡು ಗಾಡಿ ಚಾರ್ಜ್ ಓಡು ಗಾಡಿ ಬರ್ತನ್ಗೆ ಗಾಡಿ ಬರ್ತನ್ಗೆ ಪೋಯ್ ನನ್ನ ಗಾಡಿ ಬರ್ತೀನಿ ಗಾಡಿ ಬರ್ತೀನಿ ಅಣ್ಣ ಬರ್ತನ್ ಗಾಡಿ ಬಟ್ ಓಡಿಗೆ ಅಯ್ಯ ಬರ್ತೀನಿ ಬೋಲೊಂಜಿ ಮಲ ಮಲ್ಲ ಐಕೆ ಪೋತೋಲು ಎಂಕುಲು ಪೋತುಜೆ ಅಲ್ಲ ಪೂಜಾಲ ಎಂಕೊಳೆ ಪೋಡಿಗೆ ಎರಡು ನಾಲ್ ಐದು ಸಲ ಏ ಸಲ ಕುಂದು ಬಂದಿ ಐದು ಸಲ ನಾಲ್ಕು ಸಲ ಪೂರ ಕುಂದು ಎಂಕುಲು ಪೂರ ಇಟ್ಲ ಒಂಜೊಂಜಿ ಸಲ ಒಂಜು ಡ್ಯಾನ್ಸ್ ಮಲ್ದ ಐಟ ಅಂಡ ಎಡ್ಡೆ ಮಲ್ ಜಾಲಿ ಮಲ್ದ ಜ್ವರ ಯಾರಂಟಿ ಜ್ವರ ಬರೋ ಅಂಚ ಒಂದು ಉಂಡು ಶೀತ ಆಯ್ತಾ ಗಾಡಿದು ಲೈಫ್. ಓಕೆ ಬಾಯ್ ಬಾಯ್ ಪಕ್ಕ ತಿಕ್ಕಿದ ಶಾಪಿಂಗ್ ಬರ್ತೀನಿ. ಚಾರ್ಜ್ the rate ತುಲೆ ಏತು ಕಾಸ್ಟ್ಲಿ ಎಂಕಲ್ ಅಲ್ಪ ಪಾನಿಪುರಿ ಕೇತು ಮೂಲ್ತುಲೆ ಆಜಿ ಪೀಸ್ ಬೇಡ ಅಂತ ಬೇಡ ಹೋಯ್ ಮನೆ ಪಾನಿಪುರಿ ಮಸಾಲೆ ಇದೆ ರೇಟ್ ಎಷ್ಟು ಮಸಾಲ ಪೂರಿ ಎಲ್ಪ ರೂಪಾಯಿ ಮಸಾಲ ಪೂರಿ ಎಲ್ಪ ರೂಪಾಯಿ ಎರಡು ಪಾನಿಪುರಿ ಇರ್ತದೆ. ಎರಡು ಪಾನಿಪುರಿ ಪಾನಿಪುರಿ ಎಲ್ಪ ಮಸಾಲ ಪೂರಿ ಏತು 80 ಕಾಸ್ಟ್ಲಿ ಮಾರೆ ಮಸ್ತ್ ಕಾಸ್ಟ್ಲಿ ಜ್ಯೂಸ್ ಆರ್ಡರ್ ಫ್ರೆಶ್ ತಿಂಕೆ ಬಡ ಒಂದು ದಾಲಗೆ ಪಂಚಾಗ್ತೀನಿ ಕಾಸ್ಟ್ಲಿ ಬಂದ ಕಾಸ್ಟ್ಲಿ ಎಂತನಿಗೆ 40 ರೂಪಾಯಿ 5 ರೂಪಾಯಿ ಲಂಚ್ ಕೊಡ್ತೀನಿ 5 ರೂಪಾಯಿ ಪೂರ ಕಾಸ್ಟ್ಲಿ ಆಗ್ತದೆ. ಫ್ರೆಶ್ ಲೈಮ್ ಐವ ತುಬನಾ ಕಾಸ್ಟ್ಲಿ ಇಲ್ಲ ದಾಲಕೊನ ರೆಡ್ ಬೋರ್ಡ್ಗೆಲ್ಲ ಗೆತೋನ್ ಎಂಕುಲು ಉಂದುಲ ಬೊಕ ಉಂದುಲ ಉಂದುಲ ಗೆತ್ತೊಂಡು ನೆಕ್ 30 ರೂಪಾಯಿಗೆ ಇಂಚೊಂದು ಟೇಸ್ಟ್ ಮಲ್ತ್ ಬಂತ ಎಂಕುಲು ಒಂದು ಟೇಸ್ಟ್ ಮಲ್ಪ ಎಂಚ ಹಾಕುಂಟು ಪಾನಿಪುರಿ ಸುರಜನ ಲೆಕ್ಕಡು ಒಂದು ಪೂಜನ ಲೆಕ್ಕಡು ಒಂದು ದೀಪನ ಲೆಕ್ಕಡು ಬೊಕ ಕುಡೊಂಜಿ ಬರ್ರೆ ಉಂಡು ಪೂಜನ ಲೆಕ್ಕಡು ಟೇಸ್ಟ್ ಮಲ್ತದೆ ಎಂಚೊಂಡು ಪಂಪ 40 ರೂಪಾಯಿ ಉಡುಪಿ ಪಾನಿಪುರಿ ಅಂತ ಓಪನಾ ಎಡ್ಡು ಪಾನಿಪುರಿ ಎಡ್ಡು ಹಲೋ ಮುದ್ದಿನ ಪೀಸ್ ಹಾಂ ಬಲ್ಲೆ ಹಾಂ ಆಮೇಲೆ ಮೂರು ಮಾನಸ್ ಮಾಡ್ತೇನೆ ಎರಡು ಮೂರೇ ಒಂದು ವೈಟ್ ರೈಸ್ ಬಿರಿಯಾನಿ. ಏ ನೀವು ಆರ್ಡರ್ ಮಾಡ್ತಾರ ಎಂಕುಲೊಂಜಿ ಪಂಚೋಡಿ ಒಂದು ಟೇಸ್ಟ್ ಮಲ್ಪ ನಾಲ್ಕು ಬಲ್ಲೆ ಬಲ್ಲೆ ಲಡ್ಡು ಏತು ನಿಮಗೆ ವೈಟಾ ಮೂರು ಜನಕ್ಕೆ white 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 ನಾಲ್ಕು ವೈಟ್ ನಾಲ್ಕು ವೈಟ್ ರೈಸ್ ಏನಪ್ಪ ಬಿರಿಯಾನಿ. ಅಂದು ಬಿರಿಯಾನಿ ಪನ್ನೊಂದಿಲ್ಲ ಮೂಜು ಮೂಜು ವೈಟ್ ಮೂಜು ವೈಟ್ ಮೂಜು ವೈಟ್. ಹಾಂ ಎಗ್ ಬಿರಿಯಾನಿ ಪಾ ಎಗ್ ಬಿರಿಯಾನಿ ತೀರ್ಥ ಸುಮ್ಮ ಎಗ್ ಬಿರಿಯಾನಿ. ದೀಪು ಚಿಕನ್ ಅಂತ ಒಂದು ಚಿಕನ್ ಬಿರಿಯಾನಿ. ದೊಡ್ಡ ಮೂಜು ಎಗ್ ಬಿರಿಯಾನಿ. ಒಂದು ಚಿಕನ್ ಬಿರಿಯಾನಿ ಮೂಜು ವೈಟ್ ಹಾಂ ರೈಸ್. ಮೂಜು ನಾಲ್ಕು ವೈಟ್ ರೈಸ್. ಫ್ರೆಶ್ ಲೈಮ್ ಕೇಂದ್ರ ಅಮ್ಮ ನಾಲ್ಕು white rice. Fresh lime ಕೇಂದ್ರ ಅವೇ ಫ್ರೆಶ್ ಲೈಮ್ ಕೇಂದ್ರ ಅವ ವೈಟ್ ರೈಸ್ ಅವ ಬಿರಿಯಾನಿ ರೈಸ್ ಅವ ವೈಟ್ ರೈಸ್ ಅವ. Hello fresh lime ಕೇಂದ್ರ fresh lime hello fresh lime ಹಾಂ ಹಾಂ ಬಿರಿಯಾನಿ ರೈಸ್ ಅವ ಇಪ್ಪ ಹಾಂ ಹಾಂ same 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 ಅಮ್ಮ ಬಿರಿಯಾನಿ ರೈಸ್ ಹೌದಾ ಹಾಗೆ ಹಾಂ ವೈಟ್ ರೈಸ್ ಇದ್ದ ಬೊಕ್ಕ ಬದಿಂಕ ನಾಲ್ಕು ಎಗ್ ಬಿರಿಯಾನಿ ಅವು ಕೊನೋಲಿ ఒక bucket chicken chicken ಏ ಭಯ್ಯ ಅಕ್ಕ Chocolate ಸ್ವಲ್ಪ flavor ಇದು ಸ್ವೀಟ್ ಹಾಕಿ ಎಲ್ಲ ಸಾಲ್ಟ್ ಹಾಕಿ ಇದು ಸಾಲ್ಟ್ ಉಂಟು Sweet ಬೇಕಾ? ಹಾ, ಸ್ವಲ್ಪ ಸ್ವೀಟ್ ಏ ಎಂಕ್ ಎಂಕೊಂಜಿ ಓಡು ಎಂತ ಒಂಥರ ಅವು ಟೂ ಪ್ಲೇಟ್ ಇದ್ದ ಬರಲ್ಲ ನೀಟಾದ ಬಿಲ್ ಏನ ಪೂಜಾ ಕೊರಡ ಇತ್ತ ಚೇಂಜ್ ಬರಿದ್ದೇನೆ ತೇರೆಗೋ ಕಡೆ ಹೋಗ್ತಿಲ್ಲ ಕಡೆ ಮೈಸೂರು ಚಾನಲ್ ಉಡುಪಿ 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 ಯಾತ್ರಿ ಕಂಪ್ಲೀಟ್ ಇಲ್ಲೇ ಉಡುಪಿದಾಗ ರೆಸ್ಟೋರೆಂಟ್. ಚುಮ್ಮಗೋ ಬಿರಿಯಾನಿ ಎಗ್ ಬಿರಿಯಾನಿ ಅಂತೆ ಮೂಜು egg biryani. That one egg chicken chicken one ಇದೊಂಜಿ ಬಿರಿಯಾನಿ order ಮಾಡ್ದ ವೈಟ್ ನಾವು ಬಿರಿಯಾನಿ ಇದು ಬೋರಾಂಡ್ ಮೈಸೂರು ಕೋಡೆ ಮಧ್ಯಾಹ್ನಲ ಬಿರಿಯಾನಿ ಇನಿ ಮಧ್ಯಾಹ್ನಲ ಹತ್ತು ಬಾರ ಇತ್ತೆ ಆರು ಮಧ್ಯಾಹ್ನಲ ಕೇಳಿ ಇರ್ಲ ಮಂದಿಗೆ ಬೋರಾಂಡ್ ಹಿರಿಯರು ಆರ ಅನುಭವ ಆ ರೀತಿ ಒಂದು ಮನ್ಪೇರು ಅವರು ಮಾರ್ಗದ ಚಿಕನ್ ಐದು ಬಹು ಬಿರಿಯಾನಿ ಚಿಕನ್ ಬಿರಿಯಾನಿ. ಹೌದು. ಬಿರಿಯಾನಿ ಕೊಡ್ತೆ ರಿದ್ವಿ ರಿದ್ವಿ ಅವನು ಅರೆ ಸಪ್ಪ ಬಚ್ಚ. ಸುರೇಜನ. ತಿರುಗಿ ಎಗ್ಗತ್ತ. ಅಣ್ಣ, ಚಿಕನ್ ಅಲ್ಲಿ ಅಲ್ಲಿ ಅಲ್ಲಿಗೆ. ಸುರೇಜನ. ಎಗ್ ಎಂತ ಮೂಜಿ ಬಂತು. ಈಗ ಚಿಕನ್, ಚಿಕನ್ ಎಲ್ಲ ಅಲ್ಲಿ. ಎಗ್ ಇಲ್ಲಿ ಅವರಿಗೆ ಎಗ್. ಇಲ್ಲಿ ಮೂರು ಎಲ್ಲ ಎಗ್ ಆಯ್ತಾ? ಸಾರಿ, ಚಿಕನ್. ಚಿಕನ್ ಒಂಜಾರೆ ಕರೆಗೆ ಇರಗೆ ಬೊಕೊಂಜಿ ಮಕ್ಕಳು. ಹಾಂ, ಬೊಕೊಂಜಿ ಇರಗೆ ಬಿರಿಯಾನಿ ರೈಸ್ ಒಂಜಿ ಅಮ್ಮದು, ಬೊಕ ಮೂಜಿ ಮೂರು ನಾಲ್.